हेलो फ्रेंड्स, वेलकम टू अश्विनी किचन। मात्रे नमस्कार। ये नम्मंतुगा बेबी एग करी नेक बोर्तिन इंग्रीडियंट्स बेबी एग पत्तु मुंचि एण्णे पाडने फ्रೈ मंतिन ಮತ್ತು ಒಂಜಿ ಸ್ಪೂನ್ ಕೊತ್ತಂಬರಿ, 1 ಸ್ಪೂನ್ ದಾಸಿಮಿ, ಅರ್ಧ ಸ್ಪೂನ್ ಮೆತ್ತೆ, 1 ಸ್ಪೂನ್ ಜೀರಿಗೆ ಫ್ರೈ ಮಂತಿನ. ಕಸ್ತೂರಿ ಮೆಂತಿ ಒಂತೆ, 2 ಟೊಮೆಟೊ, 2 ನೀರುಳ್ಳಿ ಒಗ್ಗರಣೆಗೊಂದು, ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಒಂದು ಕರಿಬೇವು, ಬೊಕ್ಕ ಗರಂ ಮಸಾಲದ ಒಂದು ಪುಡಿ, ಚಕ್ಕೆ ಲವಂಗ ಮತ್ತೆ ಎಂಟಿ ಅರ್ಧಕಲ ಇಂಗು ಮತ್ತೆ నేను ಮುಂಚೆ ಮಿಕ್ಸ್ ಮಾಡ್ಕೊ ಬೇತೆ ನೀರು ಪಾಡ್ಬೇಕು ಪುಡಿ ಮಂತುಗ ಮತ್ತೆ ಇದು ಚಿಲ್ಲಿ ಫ್ಲೇಕ್ಸ್ ಲೆಕ್ಕ ಮನ್ಪೊಡು ಮತ್ತೆ ನೇಲ ಪುಡಿ ಮನ್ಪುಗ ಮತ್ತೆ ಒಂದು ಲಾಂಡು ಪುಡಿ ಮತ್ತೆ ಒಂದು ಕಡಾಯಿ ಬಿಕ್ಕ ಕೊಂತ ಎಣ್ಣೆ ಪಾಡುಗ ಮತ್ತೆ ನೀರುಳ್ಳಿ ಪಾಡುಗ ಮತ್ತೆ ಕರಿಬೇವು ಮತ್ತೆ ಶುಂಠಿ ಪಾಡುಗ ಶುಂಠಿ ಬೆಳ್ಳುಳ್ಳಿ ಪಾಡಿಯಕ್ಕ ಟೊಮೆಟೊ ಪಾಡುಗ ಮತ್ತೆ ಮಿಕ್ಸಿದು ಪುಡಿ ಮಾಡ್ತೀನಿ ಡ್ರೈ ಪುಡಿ ಪಾಡುಗ ಚಿಲ್ಲಿ ಫ್ಲೇಕ್ಸ್ ಪಾಡುಗ 2 ಸ್ಪೂನು ಕಾರ್ನ್ಫ್ಲವರ್ದ ಅವನು ಕಲತದ್ದು ಪಾಡುಗ ಕಂಚೆ ಕೊತ್ತಂಬರಿ ದಾಸೇನಿ ಜೀರಿಗೆ ಪುರ ಪುಡಿ ಮಾಡಿದ್ರೆ ಅವಲ ಪಾಡುಗ ಡ್ರೈ ಪುಡಿ ಈಗ ಅರ್ಧ ಲೋಟದ ನೀರು ಪಾಡುಗ ಚಕ್ಕೆ ಲವಂಗದ ಪುಡಿಗಳ ಪಾಡುಗ ರುಚಿಗೆ ತಕ್ಕ ಉಪ್ಪು ಪಾಡುಗ ಅರ್ಧ ಸ್ಪೂನು ಮಂಜಲ್ ಮತ್ತೆ ಈ ಟೈಮ್ದು ಬೇಬಿ ಅದು ಪಾಡುಗ ಮೆಲ್ಲ ಮಿಕ್ಸ್ ಮಾಡ್ತದ ಜಾಸ್ತಿ ಮೆಲ್ಲ ಲೋ ಫ್ಲೇಮ್ ದಿಕ್ಕ ಗ್ಯಾಸ್ ಲಾಸ್ಟ್ ದಿನ ಪುಡಿ ಹಾಕಬೇಕು ಮತ್ತೆ ಒಂದು 5 ನಿಮಿಷ ಬೇಯ ಮುಚ್ಚಳ ಮುಚ್ಚಿದ್ದು ಮತ್ತೆ ಮುಚ್ಚಳ ಇರ್ತದ ಮತ್ತೆ ಈ ಟೈಮ್ದು ಕಾರ್ನ್ಫ್ಲವರ್ ಪಾಡಬೇಕು ಚೂರಂಚನೆ ಸರಿ ಮಿಕ್ಸ್ ಮತ್ತೆ ಸೋಪು ಕೊದ್ದಿ ಉಂಟು ಆಯಿತು ಕಸ್ತೂರಿ ಮೆಂತಿ ಮಾಡೋದು ಗ್ಯಾಸ್ ಆಫ್ ಮಾಡ್ತೇವೆ ಮತ್ತೆ ಬೇಬಿ ಎಗ್ ಕರಿ ರೆಡಿ ಆಂಡು ಮಸ್ತ್ ಟೇಸ್ಟ್ ಅದು ಫುಡು ಒಂದು ಕಿಲೋ ಟೊಮೆಟೊ ಸಾಸ್ ಬಣ್ಣ ಪಾಡಲಿ ಮಸ್ತ್ ಪಾಡೊಂದು ಟೇಸ್ಟ್ ಬೇತೇನೆ ಬರ್ಕೊಂಡು ಏನು ಪಾಡ್ದಿದ್ದಿ ಟೊಮೆಟೊ ಏನು ರಡ್ಡು ಪಾಡಿ ನಿಕ್ಕಲು ಜಾಸ್ತಿ ಪಾಡಲೆ ಬೊಕ್ಕಲ ಟೇಸ್ಟ್ ಬರ್ಕೊಂಡೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಕಲು ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನ ತೆಗೆದು ಸಿಕ್ಕುತ್ತೆ. ಬಾಯ್ ಫ್ರೆಂಡ್ಸ್.